ಗೈಸ್ ಗುಡ್ ಮಾರ್ನಿಂಗ್ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಎಂಚೋಲ್ಲಾರು ಮಾತೆಲ್ಲ ಸೌಖ್ಯನ ಯಾನಂತ ಮಸ್ತ್ ಸೌಖ್ಯ ಎಲ್ಲ ಇನ್ನು ಯಾನು ಕೋಡೆ ಒಂಜಿ ಹಾರರ್ ಸ್ಟೋರಿನ ಯಾನು ಅಪ್ಲೋಡ್ ಮಲ್ತಿತ್ತದ ಐಟ್ ಒಂಜಿ 2-3 ಕಮೆಂಟ್ಸ್ ಬಗ್ಗೆ ಹಿಂಗೆ ಪಾತ್ರ ಹೊಡಿತಂಡ ಅಂಚದು ಯಾನು ಇಂಥ ಲಾಗ್ಸ್ನ ಮಲ್ತೊಂದಿಲ್ಲ ಇನ್ನು ಆ್ಯಕ್ಚುಲಿ ಯಾನು ಪಾರ್ಟ್ 2 ಲಾಗ್ ಅಪ್ಲೋಡ್ ಮಲ್ಪೊಡಿತ್ತಂಡ ಈಜಿನ ಡೈಲಿ ಲಾಗ್ಸ್ ಅಪ್ಲೋಡ್ ಮಲ್ಪೊಡು ಪಂದು ಎನ್ನೋದಿತ್ತೆ ಆ್ಯಂಡ್ ಇನ್ನು ಈ ವಿಡಿಯೋ ಮಲ್ಪರೆ ಕಾರಣದಾದ ಪಂಡ ಕಮೆಂಟ್ಸ್ ಓದಿ ಬೊಕ್ಕ ಹೆಂಗೆ ಅನ್ಸಿನದಾದ ಅಂದು ಪಂದು ಯಾನು ನಿಕ್ಲಿಗೆ ಶೇರ್ ಮಲ್ಪುವೆ ನಿಗಲ್ನ ಅಭಿಪ್ರಾಯ ನಿಗಲ್ ಹೆಂಗೆ ಎಂಚ ಶೇರ್ ಮಲ್ತಾರೆ ಅಂಚನೆ ಎನ್ನ ಅಭಿಪ್ರಾಯ ಎಲ್ಲ ನಿಗಲಿಗೆ ಶೇರ್ ಮಲ್ಪುವೆ ಯಾಕೇನ್ಲೆ ಸೊ ಹಾರರ್ ಸ್ಟೋರಿ ತೂಯಿ ಬೊಕ್ಕ ಕೆಲವು ಜನ ಹೆಂಗೆ ಕಮೆಂಟ್ ಮಲ್ತಾರೆ ಈರ ಅಂಚ ಪಾತೆರ ಬಲ್ಲಿತ್ತಂಡು ಅಂಚನೆ ಅಂಚ ರಿಯಾಕ್ಟ್ ಮಲ್ಪರ ಬಲ್ಲಿತ್ತಂಡು ಇಂಚ ಮಲ್ಪರ ಬಲ್ಲಿತ್ತಂಡು ಅಂದು ಸುಮಾರು ಜನ ಪಂಡಾರ ಪೋಡಿನ ಆ್ಯಕ್ಟ್ ಮಲ್ಪೊಡಿತ್ತಂಡು ರಿಯಾಕ್ಷನ್ ಕೊರೊಡಿತ್ತಂಡು ಅಂಚ ಪುರ ಪಂಡಾರು ಸೊ ಅವೇನು ಮತ್ತೆ ನನ್ನ ಎಡ್ಡೆಗೆ ತೊಂಬೆ ನಿಗುಲ್ ಪನ್ಯ ಯಾನ್ ಅವೇನು ಇಂಪ್ರೂವ್ ಮಲ್ತೊಂದು ಪೋಪೆ ನನ್ನತ್ತ ದಿನಟ್ಟು ಯಾನ್ ಅವೇನು ಪೂರ ಇಂಪ್ರೂವ್ ಮಲ್ತೊಂದು ಯಾನು ಪೋಪೆ ಅವು ಮತ್ತೆ ಹಿಂಗೆ ಎಡ್ಡೆ ಅಭಿಪ್ರಾಯ ನಿಗುಲ್ ಕೊರ್ನ್ಯ ಸೊ ಅವೇನು ಮತ್ತೆ ಯಾನ್ ಎಡ್ಡೆಗೆ ತೊಂಬೆ ಬೊಕ್ಕದಾದ ಪಂಡ ಯಾನು ಇಂಥ ವೀಡಿಯೋ ಮಲ್ಪರ ಕಾರಣದಾದ ಪಂಡ ಅವು ಮತ್ತು ಒಂಜಿ ಕಡೆಗೆ ಯಾನು ಸೈಡ್ಗೆ ದೀಂಡ ಬೊಕ್ಕೊಂದಿ ಸೈಡ್ ಕಮೆಂಟ್ ಏನ ಬತ್ತೀನಿ ಪಂಡ ಇಂಕ್ ಅವು ಲಾಗ್ ಅಂದು ಪನ್ಯ ಅಂದು ಕಮೆಂಟ್ ಯಾನು ಕೂಡ ಸಪ್ರೇಟ್ ಅದು ಯಾನು ಪುದರ್ ಮತ್ತು ಪಂಡ್ರೆ ಇಷ್ಟ ಮಲ್ಪುಜಿ ದಯ ಪಂಡ ನಿಕ್ಲಿಗೆ ಗೊತ್ತಾವು ಕಮೆಂಟ್ ಮಂದಿನಿ ಪಂದ್ ಏನು ಡೈಲಿ ಲಾಗರ್ಸ್ ನಿಗುಲು ಅಂಚನೆ ಡೈಲಿ ಸಬ್ಸ್ಕ್ರೈಬರ್ಸೇ ಕಮೆಂಟ್ ಮಲ್ತನು ಸೊ ಅಂಚದು ಯಾನು ಕೂಡ ಅನ್ನ ಪುದರ್ ಪಂದ್ ಅರೆಗೆ ಹರ್ಟ್ ಮಲ್ಪುನ ಅಂಚಿತ್ನ ಇಂಕ್ ಉಂದಿಜ್ಜಿ ಅಂಚದು ಯಾನು ಅನ್ನ ಪುದರ್ ಮತ್ತೆ ಪಂಡ್ರೆ ಇಷ್ಟ ಮಲ್ಪುಜಿ ಯಾನು ಆಂಡಲ ಈ ವಿಷಯಂದ ಆಯ್ದಿತ್ತೆ ಅರೆಗೆ ಬೇಜಾರು ಮಲ್ಪುನ ಉದ್ದೇಶಡಿ ಯಾನು ಈ ವಿಷಯನ ಯಾನು ಪಾತಿರೊಂದಿಜ್ಜಿ ಈನಿಕ್ ಈ ವಿಷಯನ ಪಾತಿರೊಂದುಲ್ಲ ಪಂಡ ಆರು ಪನ್ನೆ ಒಂಜೇ ಇಂಕ್ ಪಾತೆರ ಅದಾದ ಪಂಡ ಈರ್ ಡಾಲಿ ಲಾಗರ್ ಲೆಕ್ಕ ವ್ಲಾಗ್ ಮಲ್ಪುಲೆ ಅಂಚನೆ ಡಾಲಿ ಲಾಗರ್ ಹಾರರ್ ಸ್ಟೋರಿನ ಎಂಚ ಮಲ್ಪುವೆರ್ತುಲೆ ಇಲ್ಲ ಅಂಜನಿ ಹಾರರ್ ಸ್ಟೋರಿನ ಮಲ್ಪುಲೆ ಅಂದು ಪನ್ಪೇರು ಬಟ್ ನಿಗುಲ್ ಪನ್ಯ ಎಂಕುಲ್ ಎಡ್ಡೆಗಿದ್ದು ತುಂಬ ಆಂಡದಾದ ಪಂಡ ಆರ್ನ ಲೆಕ್ಕ ಸೇಮ್ ನಮ್ಮ ಮಲ್ಪರ ಪೋಂಡ ಬೊಕ್ಕಲ ನಿಗುಲಿನ ಪಾತಿರ್ವರು ಸೇಮ್ ಹಾರರ್ ಸ್ಟೋರಿ ಡಾಲಿ ಲಾಗರ್ ಎಂಚ ಪಂಡೇರು ಅಂಚನೆ ಇರ್ಲ ಕಾಪಿ ಮಲ್ತಾರ ಆರ್ನ ಅಂದ್ ಪನ್ಪೇರು ಈ ಜನಕ್ಲಿಗೆ ಏನು ಮಂತನಲ್ಲ ಬಂಗ ಒಂಜಿ ಯೂಟ್ಯೂಬರ್ನು ಬೊಕ್ಕೊಂಜಿ ಯೂಟ್ಯೂಬರ್ಗೆ ಏಪಲ ಕಂಪೇರ್ ಮಲ್ಪರ ಪೋರ್ಚಿ ದಯಪಂಡ ಅಗಲ್ನ ಕ್ರಿಯೇಟಿವಿಟಿ ಆದ ಅಂಚನೆ ಅಗಲ್ಲೇ ಒಂಜಿ ಅಗಲ್ನ ಬಂಗಡ್ ಅಗಲ್ ವೀಡಿಯೋ ಮಲ್ತದು ಮಿತ್ ಬತ್ತಿಪ್ಪೇರು ಸೊ ಬೇತಕ್ಕಲು ಅಗಲ್ನ ಕಂಪೇರ್ ಮಲ್ತದಕ್ಲಿಗೆ ಏಪಲ ಹರ್ಟ್ ಮಲ್ಪರ ಪೋರ್ಚಿ ಎಂದಾಯ್ಗಿಂಚ ಪಂಡ ಈ ವ್ಲಾಗ್ನ ಯಾನ್ ಮಲ್ಪರ ಉದ್ದೇಶದಾದ ಪಂಡ ಕೇವಲವಾದ ಪಾತೆರ್ನಕ್ಲಿಗೆ ಅಂಚನೆ ಕಮೆಂಟ್ ಬಾಕ್ಸ್ ಓಪನ್ ಉಂಡು ಪಂದು ಒಟ್ರಾಶಿ ಕಮೆಂಟ್ ಮಲ್ಪುನಕ್ಲಿಗೆ ಈ ವಿಡಿಯೋನ ಎಂಡ್ ಮುಟ್ಟ ತೂಲೆ ಒಂಜಿ ವಿಡಿಯೋ ಮಲ್ಪನಾಗ ನಮ್ಮ ಏತ್ ಮತ ಭಂಗ ಬರ್ಪಂದ್ ನಿಕ್ಲಿಗೆ ಈ ವಿಡಿಯೋ ತುನಾಗ ಗೊತ್ತಾಪುಂಡು ಎಂಡ್ ಮುಟ್ಟ ತೂಲೆ ಯಾನು ಹಾರರ್ ಸ್ಟೋರಿ ಮಲ್ಪುನಾಗ ಏತ್ ಮತ ಟೇಕಪ್ಗೆ ತೊಂದೆ ಅಂಚನೆ ಒಂಜಿ ವ್ಲಾಗ್ ಮಲ್ಪರ ನಮಕ್ ಏತ್ ಮತ ಭಂಗ ಆಪುಂಡು ಪಂದು ವ್ಲಾಗ್ಸ್ ಎಂಡ್ ಮುಟ್ಟ ತೂಲೆ ನಿಕ್ಲಿಗೆ ಗೊತ್ತಾಪುಂಡು ಐಟ್ ಬೊಕ್ಕ ಇಂಕ ಪಾತಿರ್ಲಿ ಓಕೆನಾ ತೂಲೆ ನೆಟ್ಟೆ ನಿಕ್ಲಿಗೆ ಲೈವ್ ಆಗಿ ಯಾನು ಫುರುಕ್ ತೋಚ್ಪ ಒಂದುಲ್ಲ ಒಂದು ಎನ್ನ ಗ್ಯಾಲರಿ ಇಪ್ಪು ನಂಚಿತ್ನ ವೀಡಿಯೋಸ್ ಮಲ್ದಿನ ಏತ್ ಟೇಕಪ್ಗೆ ತೊಂದೆ ಅಂದ ನಿಕ್ಲಿಗೆ ಮೂಲ ಗೊತ್ತಾ ಒಂದಿಪ್ಪು ಒಂಜಿ ರಡ್ಡು ಟೇಕಪ್ ಅತ್ತು ಸುಮಾರು ನೆಟ್ಟೆ ಒಂಜಿ 50 ಮುಟ್ಟ ಟೇಕಪ್ ಈ ಗ್ಯಾಲರಿಡೆ ಉಂಡು ನೆಕ್ಸ್ಟ್ ನಿಕ್ಲಿಗೆ ಯಾನ್ ತೋಚ್ಪ ನಂಚಿತ್ನ ಪಂಡ ಒಂದು ಡಿಲೀಟ್ ಫಾರ್ಮೀಟ್ ಇಪ್ಪುನ ನಿಕ್ಲಿಗೆ ತೋಜೊಂದಿಪ್ಪು ಡಿಲೀಟ್ ಫಾರ್ಮಿಡೆ ನೆಟ್ಟಲ ಸುಮಾರು ಯಾನ್ ಡಿಲೀಟ್ ಮಲ್ದಿನೇ ಸುಮಾರು ಉಂದು ಟೇಕಪ್ಗೆ ತೊಂದು ನಿಕ್ಲಿಗೆ ತೋಜು ಖಾಲಿ ಕೇವಲವಾದ ಕಮೆಂಟ್ ಮನ್ಪುನಕ್ಲಿಗೆ ಅಂಚನೆ ಮೆಸೇಜ್ ಮನ್ಪುನಕ್ಲಿಗೆ ಒಂದು ಎನ್ನ ಲೈಫ್ ಪ್ರೂಫ್ ಆದಿಪ್ಪುಂಡು ಅಕ್ಕ ಯಮ್ಮನ ದೇಹಡಿಪ್ಪುನ ಆತ್ಮ ಪೂಡುಂದಾಂಡ ಅಕ್ಕ ಯಮ್ಮನ ಇಪ್ಪುನ ದೇಹ ದಿನ ಬತಿ ಬೊಕ್ಕ ಸ್ವಾಮೀಜಿ ಅಕ್ಕ ಯಮ್ಮನ ಪರಿಸ್ಥಿತಿ ತೂದು ಅಕ್ಕ ಯಮ್ಮ ಕೆರೆ ಕಟ್ಟೆದಂಚಿ ಮೋನೆಂಬಾರ್ದು ಅಕ್ಕ ಯಮ್ಮನ ಪರಿಸ್ಥಿತಿ ಅಕ್ಕ ಯಮ್ಮನ ದೇಹಡಿಪ್ಪುನ ಆತ್ಮ ಪೂಡುಂದಾಂಡ ಅಕ್ಕ ಯಮ್ಮನ ಇಪ್ಪುನ ದೇಹ ಈ ಅಕ್ಕಯ್ಯಮ್ಮಗ್ ಏತೆ ಗೊಂಬೆದ ವಿಷಯ ಪಂಡಲ ಪುಷಿಟ್ ಕಾಲಗಳು ನಿಪುಣಗ ಅಕ್ಕಯ್ಯಮ್ಮನ ಇಲ್ಲದ ಅಕ್ಕಿದ ಡಬ್ಬಿಡ್ ಗೊಂಬೆನು ಆತ್ಮನು ಅಕ್ಕಯ್ಯಮ್ಮನಗ್ ಅಕ್ಕಯ್ಯಮ್ಮ ಕೆರೆ ಕಟ್ಟೆದಂಚಿ ಮೋನೆಂಬಾರ್ದು ಈ ಅಕ್ಕಯ್ಯಮ್ಮಗ್ ಏತೆ ಗೊಂಬೆದ ವಿಷಯ ಪಂಡಲ ಕಾಸು ಮಲ್ಪುನ ಯಾನು ಪೂಟು ಹೇ ಗೈಸ್ ಮಾತೆರಿಗ್ಲ ನಮಸ್ಕಾರ ಇನ್ನಿತ್ತ ಡೇ ಬತ್ತದು ಹಾರರ್ ಸ್ಟೋರಿ ಪನ್ಪನ ಡೇ ಮಸ್ತ್ ದಿನ ಟಿಕ್ ವಂಚಿನ ಮಸ್ತ್ ದಿನ
ಅಕ್ಕಯ್ಯಮ್ಮಗ್ ಬೇಸಿಕದು ಮುಜಿ ಜನ ಜೋಕುಲಿಪ್ಪೇರು ಆಯ್ನಲ ಗೊತ್ತಿಪ್ಪುಜಿ ಈ ಅಕ್ಕಯ್ಯಮ್ಮಗ್ ಏತೆ ಗೊಂಬೆದ ವಿಷಯ ಪಂಡಲ ಎಂಚ ಮತ ಬಿಹೈಂಡ್ ದ ಸೀನ್ ಇಪ್ಪುಂಡು ಪಂದ್ ಕೇವಲ ಕಮೆಂಟ್ ಬಾಕ್ಸ್ ಉಂಡು ಪಂದ್ ಓಪನ್ ಉಂಡು ಪಂದ್ ಕಮೆಂಟ್ ಮಲ್ಪುನಕ್ಲೆಗ್ ಈ ವಿಡಿಯೋ ತೂನಗ ನಿಕ್ಲೆಗ್ ಅರ್ಥವು ಒಂಜಿ ಕಾಲಿ ನಮಗ ಒಂಜಿ ವ್ಲಾಗ್ ಮಲ್ಪುನಗ ಆವಡ್ ಅಥವಾ ಒವ್ವೇ ಒಂಜಿ ಸ್ಟೋರಿ ಪನ್ಪುನ ಆವಡ್ ಪ್ರತಿ ಒಂಜಿ ವ್ಲಾಗ್ ಮಲ್ಪುನಗಲ ಏತ್ ಮಿಸ್ಟೇಕ್ ಆಪುಂಡು ಅಂದ್ ನಿಕ್ಲೆಗ್ ಗೊತ್ತಾವು ಎಂಕುಲು ಪಾತೆರ್ನ ವರ್ಡ್ಸ್ಡ್ ಸುಮಾರು ಮಿಸ್ಟೇಕ್ ಆಪುಂಡು ಇತ್ತೆ ಡೈಲಿ ಲಾಗ್ಸ್ ಮಲ್ಪುನಗಲ ಆತೆ ಇತ್ತೆ ಎಂಕುಲು ಡೈಲಿ ಇಂಚ ಪಾತ್ರೊಂದು ಕಂಟಿನ್ಯೂಸ್ ಪಾತ್ರೊಂದು ಇಪ್ಪುನಗ ದಾದಂಡಲ ಒಂಜಿ ವರ್ಡ್ಸ್ ಅಂಡ ನಮ್ಮನ ಒಂಜಿ ವರ್ಡ್ಸ್ ಆತ 1000 ವರ್ಡ್ಸ್ ಮಿಸ್ಟೇಕ್ ಆಪುಂಡು ಅವೇನು ಬಂದ್ ಮಲ್ಪೊಡು ಕೂಡ ಆನ್ ಮಲ್ಪೊಡು ಕೂಡ ಬಂದ್ ಮಲ್ಪೊಡು ಉಂದೇ ಬೇಲೆ ಆದಿಪ್ಪುಡು ಕೆಲವರ ವರ್ಡ್ಸ್ ಸರಿ ಇಪ್ಪುನಾಗ ಕೆಲವರ ಕ್ಯಾಮರಾ ಪತ್ತಿನ ಸರಿ ಆದಿಪ್ಪುಜಿ ಅಂಜಾದಿ ಬಂದ್ಪುನು ಕಮೆಂಟ್ ಪಾಡೋಡು ತುಂಬು ಒಂಚೂರು ಯೋಚನೆ ಮಲ್ಪೊಲೆ ಕಮೆಂಟ್ ಪಾಡ್ಲಿ ಎನ್ನ ತಪ್ಪಿತ್ತಂಡ ನಿಕ್ಲಿಗೆ ಕಮೆಂಟ್ ಬಾಕ್ಸ್ ಇಪ್ಪುನಾನೇ ಐಕ್ ಕಮೆಂಟ್ ಬಾಕ್ಸ್ ನಿಗಲ ಒಪಿನಿಯನ್ ಶೇರ್ ಮಲ್ಪರನೆ ಇಪ್ಪುನು ಎನ್ನ ತಪ್ಪುದಾದಂಡಲ ಇತ್ತಂಡ ಪನ್ಲೆ ಅವೇನು ಕರೆಕ್ಷನ್ ಮಲ್ತೊಂಬೆ ಅಂಡ ಅವೇನು ಬುರ್ದು ಬೇತಿ ಯೂಟ್ಯೂಬರ್ಸ್ಗೆ ಕಂಪೇರ್ ಮಲ್ಪರ ಏಪಗ್ಲ ಪೋರ್ಚಿ ದಾಪಂಡ ಅಕುಲಿ ಅಕಲ್ನ ಕ್ಷೇತ್ರಡ್ ಇನ್ನನ ಒಂಜಿ ಸಾಧನೆ ಮಲ್ಪರ ಬಂದು ಬತ್ತಿಪ್ಪಿರು ಅಂಚನೆ ನಮ್ಮಲ ಇನ್ನನ ಒಂಜಿ ಡ್ರೀಮ್ಸ್ ಬತ್ತೊಂದು ನಮ್ಮ ಬತ್ತಿಪ್ಪ ನಮ್ಮನೇ ಐಡಿಯಾಸ್ ಬೇತೆಪ್ಪುಂಡು ಅಕಲನೇ ಐಡಿಯಾಸ್ ಬೇತೆಪ್ಪುಂಡು ಇತ್ತೆ ಒರಿ ಒಂಜಿ ಸ್ಟೋರಿನ ಇಂಚ ಪಂಡಿರಂದು ಪನ್ನಗ ಬೊಕ್ಕೊರಿಲ್ಲ ಅಂಚನೆ ಪನೋಡೊಂದು ದಾಲ ಇಜ್ಜತ ಅವೇನು ಬೇತ ಅವರಿ ಕ್ರಿಯೇಟಿವ್ ಆದ ಅಕಲಿಗೆ ಎಂಚ ಬೂಡು ಅಂಚ ಪಂದಿಪ್ಪುವತ ಅಂಚನೆ ನಿಗುಲು ಯೋಚನೆ ಮಲ್ಪೋಡು ದಾಪಂಡ ನಿಖಲೆ ಅವೇನು ಸ್ಥಾನಡ್ ಕುತೊಂದು ರಡ್ಡು ಪದ ಪಾತೆರ್ಲೆ ಕ್ಯಾಮರಾದ ಎದುರುಡು ಪನ್ನಗ ನಿಖಲಿಗೆ ಖಂಡಿತ ಸಾಧ್ಯ ಇಜ್ಜಿ ಕೆಲವೇರಿಗೆ ಪನ್ಪುನ ಮಾತೆರಿಗ್ಲ ಪನ್ಪುನತ್ ಕೆಲವೇರಿಗೆ ಕಮೆಂಟ್ ಒಟ್ರಾಶಿ ಪಾಡ್ನಕ್ಲಿಗೆ ನಿಖಲೆ ಬತ್ತದು ಕುತೊಂದು ಒಂಜಿ 2 ದಿನ ಆ ಕ್ಯಾಮರಾದ ಎದುರುಡು ಪಾತೆರ್ಲೆ ಕ್ಯಾಮರಾದ ಎದುರುಡು ಒಂಜಿ 2 ವರ್ಡ್ಸ್ ಪನ್ಲೆ ಪಂಡ ನಿಖಲಿಗೆ ಖಂಡಿತ ಸಾಧ್ಯ ಇಜ್ಜಿ ಆನಂತ ಪನ್ಪೆ ಅಂಚದು ಒರಿ ಒಂದೊಂಜಿ ಸ್ಟೈಲ್ ಇಡು ಒರಿ ಒಂದೊಂಜಿ ಆ್ಯಂಗಲ್ ಇಡು ಅಕಲಿಗೆ ಎಂಚ ಬರ್ಪುಂಡು ಅಂಚ ಆಗುಲು ಸ್ಟೋರಿನ ಪನ್ಪೇರು ಸೊ ಅಂಚ ಇಪ್ಪುನ ಕನಿಕಲು ಅಕಲಿಗೆ ಆತು ಶ್ರಮ ಪಡ್ದು ಇದನಿಗೆ ಬಿಹೈಂಡ್ ದ ಸೀನ್ ತೂದಿಪ್ಪು 25 ಬಿಹೈಂಡ್ ದ ಸೀನ್ ಉಂಡು ಎನ್ನ ಇನಿತಾನೆ ಸ್ಟೋರಿ ಪಾಡ್ನೆ ಹೊರರ್ ಸ್ಟೋರಿ ಮಲ್ದಿನ ಇಟ್ಟು ಸುಮಾರು ಟೇಕಪ್ಗೆ ತೊಂದೆ ಸುಮಾರು ಲೆಕ್ಕನೇ ಇಜ್ಜಿ ಕೈವ ಮುಟ್ಟ ತಿಕ್ಕು ಇತ್ತೆ ಪಾಡೊಂಪುಂಡ ಸುಮಾರು ಲಾಗ್ ಮಸ್ತ್ ಲಾಂಗ್ ಆಪುಂಡು ಐಕ್ ನಿಖಲಿಗೆ ಒಂಜಿ ಮಿನಿಮಮ್ 20 ಮುಟ್ಟೆಯನ್ನು ಟೇಕಪ್ಗೆ ತೊನ್ನ ಪಾಡ್ದೀನಿ ಸೊ ನಿಖಲಿ ತೂವಲ್ಲಿ 20 ಮುಟ್ಟ ಟೇಕಪ್ ದೆತೊಂದೆ ನಲ್ಲ ಟೇಕಪ್ ಉಂಡು ದೆತೊಂದಿನ ಫುಲ್ ಲಾಗ್ ಆಪುಂಡು ನಾನು ಅಪ್ಲೋಡ್ ಮಲ್ದಿಜ್ಜಿ ಸೊ ನೆಟ್ಟೆ ಗೊತ್ತಾವು ನಿಕ್ಲಿಗೆ ಒಂಜಿ ವ್ಲಾಗ್ ಮಲ್ಪನಾಗ ಏತ್ ಮಿಸ್ಟೇಕ್ ಆಪುಂಡು ಏತ್ ವರ್ಡ್ಸ್ ಮಿಸ್ಟೇಕ್ ಆಪುಂಡು ಏತ್ ಆ್ಯಂಗಲ್ ಏತ್ ಮಿಸ್ಟೇಕ್ ಆಪುಂಡು ಪಂದ್ ಗೊತ್ತಾಪುಂಡತ ಅಂಚ ಇಪ್ಪುನಾಗ ಒರಿನ ವ್ಲಾಗ್ ಮಲ್ಪನ ಕಾಲು ಈಸಿ ಅತ್ ಒರಿ ಏರ ವ್ಲಾಗ್ ಮಲ್ತದ ಪಾಡೊಂದುಲ್ಲೇರನ್ ಪನ್ನಾಗ ಇದು ಎಲ್ಲ ಏರ ಒರಿ ಸ್ಟಾರ್ಟ್ ಮಲ್ಪಿರನ್ ಪನ್ನಾಗ ವ್ಲಾಗ್ ಪಾಡಿ ಕೂಡಲೇ ಅಕಲಿಗೆ ವೀಡಿಯೋಸ್ಗೆ ವ್ಯೂಸ್ ಆಪುಜಿ ಒಂಜಿ 100 ವ್ಯೂಸ್ ಆಪು ನನಗೆ ಬಂಗಾಗ ಅಂಚ ಇಪ್ಪುನಾಗ ನಮಕೊಂಜಿ ದಿನಕ್ಕೆ 1000 ವ್ಯೂಸ್ ಆಪುಂಡು ಪನ್ನಾಗ ಸಪೋರ್ಟ್ ಮಲ್ಪುಲೆ ಆತ ಅದಾಯಿಗೆ ವೇತಕ್ಲಿಗೆ ಲಾಕರ್ಸ್ನಕ್ಲಿಗೆ ಬರ ಕಂಪೇರ್ ಮಲ್ತದು ಅಕುಲು ಅಂಚ ಮಲ್ತಿರು ಇಲ್ಲ ಅಂಚನೆ ಮಲ್ಪೆಂದು ದಾಯಿಗೆ ಕಮೆಂಟ್ ಮಲ್ಪುವರು ಅಕಲಿಗೆ ಗೊತ್ತಿಪ್ಲೆಕ್ಕ ಪಂತೇರು ಎಂಕುಲು ಕ್ರಿಯೇಟಿವ್ ಅದು ಎಂಕ್ಲಿಗೆ ಗೊತ್ತಿಪ್ಲೆಕ್ಕ ಪಂದಿಪ್ಪುವತ ಅಕಲಿಗೆ ಅಕಲ್ನ ಲೆಕ್ಕ ನಮ್ಮಲ್ಲ ಅಂಚನೆ ಮಲ್ತೊಂದು ಪೋಂಡ ಅಕಲಿಗೆ ನಮಕ್ ವ್ಯತ್ಯಾಸದ ಆದೊಂಡು ನಮ್ಮ ಅಕಲ್ನ ಕಾಪಿ ಹಾಕಿಲೆಕ್ಕತ ಅಂಚನೆ ಬೊಕ್ಕ ಕಾಪಿ ಹಾಕೊಂಡಲ್ಲ ನಿಕೊಲು ಅವೇ ಕಮೆಂಟ್ ಮಲ್ಪರು ಆರ್ನ ಸೇಮ್ ಕಾಪಿ ಹಾಕ್ಯಾರ ಆರ್ನ ಸ್ಟೋರಿನೇ ಇದು ಕಾಪಿ ಹಾಕ್ಯಾರ ಪಂದು ಕಮೆಂಟ್ ಮಲ್ಪುವರು ಸೊ ದಾದ ಮಲ್ಪನ ಜನಕ್ಲಿಗೆ ಎಂಚ ಇತ್ತಾನಲ್ಲ ಬಂಗನೆ ಸೊ ಒಂದೇನೊಂಜಿ ನೋಡಿತ್ತಾನೆ ನಿಂಗೆ ಎನ್ನದಾತನೆಲ್ಲ ತಪ್ಪು ಆಂಡ ನಾನು ಇನಿ ಅಂದತ್ತು ಈ ದಿನಟ್ಟು ಯೂಟ್ಯೂಬ್ಡು ಕಮೆಂಟ್ ಇಪ್ಪುನೇ ನಿಕ್ಲೆಗೆ ಮಿಸ್ಟೇಕನ್ನು ಪಂದ್ರೆ ಅಂಚದು ದಾದ ತಪ್ಪಿತ್ತನೆ ಎನ್ನ ಕಮೆಂಟ್ ಬಾಕ್ಸಲ್ಲಿ ಶೇರ್ ಮಲ್ಪಲೆ ಅವೇನು ಗುರ್ತು ಅನ್ನೆಸೆಸರಿ ಆದ ಅಗುಲು ಅಂಚ ಮಲ್ತೇರು ಮುಗುಲಿನ ಅಂಚ ಮಲ್ತೇರು ಅರ್ನ ಲೆಕ್ಕ ಮಲ್ಪಲೆ ಮೊಗುಲ್ನ ಲೆಕ್ಕ ಮಲ್ಪಲೆ ಅಂತ ಪಂದಿಯಾನು ಓಪನ್ ಮಲ್ದಿನ ಎತ್ತು ಏರ್ನ ಕಾಪಿ ಹಾಕೊಂಡು ಅಕಲಿಕ ತೂವರನ ಲಾಗ್ ಸ್ಟಾರ್ಟ್ ಮಂದಿನೇ ಅತ್ತಿಯಾನು ಸೊ ಯಾನು ಏರ್ನಲ್ಲ ಮೂಲು ಪುದರನ್ನು ಯೂಸ್ ಮಲ್ತೊಂದಿಜ್ಜಿ ಏರ್ ಪನ್ಯ ಇಂಚಿನ ದಾತಲ ಪಣೊಂದಿಜ್ಜಿ ಅಕಲಿಗೆ ಆಗಲ್ಲ ಅಭಿಪ್ರಾಯ ನಕಲು ಶೇರ್ ಮಾಡ್ತೀರಿ ಯಾನೆನ್ನ ಅಭಿಪ್ರಾಯ ಆಯ್ತ ಬಗ್ಗೆ ಯಾನೆನ್ನ ಅಭಿಪ್ರಾಯ ನಿಕ್ಲಿಗೆ ಪಂಡೆ ಸೊ ಏರಿಗಂಡಲೇ ಏನಾರು ತಿನ್ನಡಲ್ಲ ಬೇಜಾರದಿತ್ತಲ್ಲ ಸಾರಿ ಇನಿ ಮತ್ತೆ ನಾವು ವ್ಲಾಗೋಸ್ಕರ ವೆಯ್ಟ್ ಮಾಡ್ತೊಂದಿತ್ತಾರೆ ಸಾರಿ ಐ ಆಮ್ ಸೋ ಸಾರಿ ಅಂಚನೆ ಹಾರರ್ ಸ್ಟೋರಿ ಸೆಕೆಂಡ್ ಬೋಡ ಅಥವಾ ಪಾರ್ಟ್ 2 ಬೋರ್ಡ್ ಒಂದು ಪಂಡ ಇಂಕ ಕಮೆಂಟ್ ಬಾಕ್ಸಲ್ಲಿ ಕಮೆಂಟ್ ಮಲ್ಪಲೆ ಇಜ್ಜಿ ನಿಕ್ಲಿಗೆ ಇಷ್ಟ ಆಯ್ಜಿನ ಹಾರರ್ ಸ್ಟೋರಿ ಇನ್ ಪಂಡ ಪಾರ್ಟ್ 1ಗೆ ನಾನು ಸ್ಟಾಪ್ ಮಲ್ಪೆ ಬೇತೆ ಲಾಕ್ಸ್ ಮಲ್ತೊಂದು ಪೋಪೆ ಸೊ ಕಮೆಂಟ್ ಬಾಕ್ಸ್ ಮಿಸ್ ಮಲ್ಪನೆ ಕಮೆಂಟ್ ಮಲ್ಪನೆ ಮದ ಪುರ್ಚಿ ಪನೊಂದು ಥ್ಯಾಂಕ್ ಯು ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವ ಎರಿಗಂಡಲೆ ಏನಾದ್ರು ಬೇಜಾರದಿತ್ತು ಐ ಆಮ್ ಸೋ ಸಾರಿ ಥ್ಯಾಂಕ್ ಯು ಬಾಯ್ ಬಾಯ್